ಹರೇ ಕೃಷ್ಣ ಪ್ರಭುಜಿ ಅಂಡ್ ಮಾತಾಜಿ ಮಾತ ತುಳು ಚಾವಡಿದ ಎನ್ನ ಪ್ರಭುಜಿ ಬೊಕ್ಕ ಮಾತಾಜಿ ನಗಲಿಗೆ ದಂಡವತ್ ಪ್ರಣಾಮ ಮಲ್ತೊಂದಿರ್ಲೆ ಎನ್ನ ಪುದರ್ ದಿವಾಕರ ಕೋಟಿ ಅನ್ಪಂಡ್ದು ಯಾನ್ ಕತಾರ್ ಹಿಡ್ದು ಪಾತಿರೊಂದಿರ್ಲೆ ಯಾನೊಂಜಿ ಸುಮಾರು 2 ವರ್ಷದಿಂಚಿ ಈ ತುಳು ಚಾವಡಿದ ಒಂದಕ್ಕೆ ಝೂಮ್ ಲಿಂಕ್ಡ್ ಮಲ್ತು ಆನ್ ಆದ್ ಚಾಲಾದ್ ಮಾರ್ನಿಂಗ್ ಅಂತೆ ಆ್ಯಂಡ್ ಬೊಕ್ಕ ಈವ್ನಿಂಗ್ಲ ಐನ್ಯಾತ್ ಝೂಮ್ಗೂ ಜಾಯಿನ್ ಆದ್ ಪ್ರಭುಜಿನ ಕ್ಲಾಸ್ಗೆ ಏನೊಂದುಲ್ಲೆ ಬೊಕ್ಕ ದೇವೇರ್ನ ಅಲ್ಪ ಒಂಜಿ ಪ್ರಭುಪಾದೇರ್ ಪಂಚತತ್ವ ರಾಧ ಮಾಧವ ನರಸಿಂಹ ದೇವೇರ್ನ ಒಂಜಿ ಆರತಿ ತೂನಗ ಒಂಜಿ ಬಾರಿ ಶೋಕ ಆಪುಂಡು. ಆ ಒಂಜಿ ಕಾಂಡೆದ ಪೊರ್ತು ಒಂಜಿ ಆರತಿ ತೂದು ಒಂಜಿ ಡ್ಯೂಟಿಗೆ ಪಿದಾಡ್ನಾಗ ಮನಸ್ಸುಗೊಂಜಿ ಬಾರಿ ನೆಮ್ಮದಿ ಇಪ್ಪುಂಡು. ಒಂಜಿ ಅಲ್ಪದ ಏತ್ ಪ್ರೆಷರ್ ಇತ್ತಂಡಲ ಒಂಜಿ ದೇವೇರ್ನ ಒಂಜಿ ತೂಯಿನ ಒಂಜಿ ಪೊರ್ಲುಡು ಅವು ಮೈಂಡ್ಗೆ ಓಲ ಗೊತ್ತಾವಪಿಜಿ ಬೊಕ್ಕ ಅಂಚನೆ ಒಂಜಿ ಏಪಾಡು ಬೊಕ್ಕ ಒಂಜಿ ದೇವೇರ್ನ ಭಕ್ತಿಡ್ ಇಂಚ ದುಂಬು ಬರೊಂದುಲ್ಲ ಆಯ್ತು ಬೊಕ್ಕ ಆಯ್ನಾತ ಎಂಗಲ ಒಂಜಿ ಪರ್ಸನಲ್ ಪ್ರಾಬ್ಲಮ್ಲ ಏನ್ ಎತ್ತಂಡಲ ಒಂಜಿ ಫೈನಾನ್ಸಿಯಲ್ ಇಪ್ಪು ಆರೋಗ್ಯದ ಇಪ್ಪು ಇಲ್ಲದ ಇಪ್ಪುಡು ಪೂರ ಒಂಜಿ ದೇವೇರ್ನ ದಯವಿಟ್ಟು ರಾಧ ಮಾಧವ ಅಷ್ಟಸಖಿ ಬೊಕ್ಕ ಪಂಚತತ್ವ ನರಸಿಂಹ ದೇವರನ ದಯವಿಟ್ಟು ಪೂರ ಪೊರ್ಲುಡು ಪೋಂದುಂಡು ದಾಲ ಸಮಸ್ಯೆ ಎಲ್ಲ ಇಜ್ಜಿ ಒಂಜಿ ಮನಸ್ಸಿಗೆ ನೆಮ್ಮದಿಲ ಉಂಡು. ಅಂಚನೆ ಪ್ರಭುಜಿನ ಕ್ಲಾಸಿಗೆ ಏನಾರ ಹೊರ ಮಲ್ಲ ಪ್ರಭುಜಿನಲ್ಲಿ ತೊಂಬತ್ತದ ಕ್ಲಾಸ್ ಕೊರ್ಪೇರು ಅಗಲ್ನ ಒಂಜಿ ಅನುಭವನ ಪಾತೆರಕ್ಕೆ ಎಂದೆಲ್ಲ ಭಾರಿ ಖುಷಿ ಆಪುಂಡು. ಭಗವದ್ಗೀತೆದ ಭಾಗವತಂದ ಕಥೆಯನ್ನು ದೆತ್ತದು ಕೋಟ್ ಮಲ್ತದ ಆರು ಒಂಜಿ ಎಕ್ಸ್ಪ್ಲನೇಷನ್ ಮಲ್ಪನ ರೀತಿ ಪೂರ ಭಾರಿ ಶೋಕ ಆಪುಂಡು. ಒಂಜಿ ದೇವರನ ಬಗ್ಗೆ ತೆರೆಯೊನ್ನಗ ನಮ್ಮ ಮನಸ್ಸುಗಳು ಒಂಜಿ ನೆಮ್ಮದಿ ಆಪುಂಡು. ಮಾತೆರೆಗ್ಲ ದಂಡವತ್ ಪ್ರಾಣಂದಲ ಯಾನೊಂಜಿ 2 ವರ್ಷ ಹೊಡ್ದಿಂಚಿ ಸರಿ ಸುಮಾರು ಒಂಜರೆ 2 ವರ್ಷ ಹೊಡ್ದಿಂಚಿ ಪ್ರಭುಜಿನ ಕ್ಲಾಸನ್ನು ಅಟೆಂಡ್ ಮಲ್ತಕ್ಕೆ ಏನೊಂದಿಲ್ಲ ಭಾರಿ ಶೋಕ ಆಪುಂಡು. ಮಾತೆರೆಗ್ಲ ದಂಡತ್ ಪ್ರಣಾಮ್ ಮಾತೆರ್ಲ ನಿಗಿಲ್ಲ ಕೇನ್ಲೆ ಆಯ್ನಾತ್ ದೇವೇರ್ನ ಒಂಜಿ ನಾಮನು ನಮ್ಮ 4 ಜನಕ್ಕೂ ದೇವರನ ಮಹಿಮೆ ದೇವರನ ಗುಣ ನಾಮ ರೂಪ ಮಹಿಮೆದ ಬಗ್ಗೆ ನಮ್ಮನ್ನು 4 ಜನಕ್ಕೂ ಪಂಡ ಅಕ್ಲನಲ್ಲ ಒಂಜಿ ಆತ್ಮ ಉದ್ಧಾರ ಆಪುಂಡು. ದೇವರನ ಕಥೆಗೆ ಏನ್ಯಾತ ನಮ್ಮನ ಆತ್ಮ ಪವಿತ್ರ ಒಂದು ಪೋಪುಂಡು ಪಂಡದು ಎನ್ನೊಂಜಿ ರಡ್ಡು ಪಾತೆರ ಪಣೊಂದು ಕೂಡ ಪ್ರಭುಜಿಗೆ ಅಂಚನೆ ಮಾತಾಜಿ ನಗಲಿಗೆ ಪೂರ ಜನಕ್ಲ ದಂಡವತ್ ಪ್ರಣಾಮ್ ಪಣೊಂದು ಎನ್ನ ರಡ್ಡು ಪಾತೆರ ನಮ್ಗೆ ಇತ್ತೊಂದಿಲ್ಲ. ಹರೇ ಕೃಷ್ಣ ಹರಿ ಬೋಲ್ ದಂಡವತ್ ಪ್ರಣಾಮ್ ಮಾತೆರೆಗ್ಲ. ಹರೇ ಕೃಷ್ಣ. ಯಾನ್ ಭಗವದ್ಗೀತೆ ಕ್ಲಾಸಿಗೆ ಜಾಯಿನ್ ಆದ 3 ವರ್ಷ ಆವಂದು ಬರ್ತಂಡು ಎಂಕ್ ನೆಟ್ಟು ಮಸ್ತ್ ಖುಷಿ ಆವೊಂದುಂಡು. ಖುಷಿ ತಿಕ್ಕಂಡು ಮಸ್ತ್ ಐಟ ಒಂಜಿ ಮಿರಾಕಲ್ ಆಂಡ್ ಎನ್ನ ಅಮ್ಮಗ 84 ವರ್ಷ ದಿಕ್ಕುನಾಗ ಅರೆಗೊಂಜಿ ಹುಷಾರಿಜ್ಜಂದ ಆಯಿರು ಮಸ್ತ್ ಸೀರಿಯಸ್ ಇತ್ತೀರು. 1 ತಿಂಗಳು ಹಾಸ್ಪಿಟಲ್ ಇತ್ತಾರೆ 2 ತಿಂಗಳು ಇಂಚ ವನಸ್ಲ ಮಂತಂದಿಜ್ಜಂಡಾರು ಖಾಲಿ ಲಿಕ್ವಿಡ್ ಇತ್ತೀರು. ಬೊಕ ಹಾಸ್ಪಿಟಲ್ ಅರೆಗ್ ಮಸ್ತ್ ಕೈ ಕಾರ್ ಪುರಾನ ಬಾತ್ ಪೋದಿತ್ತುಂಡು ಅರೆಗ್ ಹಾಸ್ಪಿಟಲ್ ಪೋಯಿಂದು ಅಂತಿರು ಆಸೆನೆ ಪೂರ ಬುಡ್ದಿತ್ತಂಗೆ ಮಾತೆಲ್ಲ ಆಪುಜಿಂದ ಎಂಕ್ಲು ಇಲ್ಲಡೆನೆ ಲೆತೊಂದು ಬತ್ತ ಬೊಕ್ಕ ಇಲ್ಲ ಬರ್ತದ ಒಂತೆ ಚೂರು ಲಿಕ್ವಿಡ್ ಕೊರಿಯರ್ ಸುರು ಅಂತ ಯಾನು ಅವು ದೇವಡ ಮಸ್ತ್ ಒಂಜಿ ಕೃಷ್ಣನ ಬೇಡ ಅಂತಂದು ಅದು ಅಂಡ ದೇವ ಕೃಷ್ಣ ಇರು ಒಂಜಾರಿಗೆ ಶಕ್ತಿ ಕೊರ್ಲೆ ಇಜ್ಜಿನ ಮುಕ್ತಿ ಕೊರ್ಲೆ ರಡ್ಡೆಡ್ದೊಂಜಿ ಮನ್ಪಲಿ ದೇವ ಅಂದು ಯಾನ ಹರಡ ಬೇಡೊಂದಿತ್ತು ದಿನವಲ್ಲ ಅಂಡ ಆಯ್ನ ಒಂಜಿ ಮಿರಾಕಲ್ ಲೆಕ್ಕನೆ ಆತನ ಆಸೆನೆ ಒಂಜಿ ಈಡೇರಿಸೋದು ಕೊಡ್ತೀರಿ ಇತ್ತಾರು ಮಸ್ತ್ ಹುಷಾರಾದ 6ನ ಕೆಲಸ ಮಂತಂದಿಲ್ಲ 2 ತಿಂಗಳು ಮಸ್ತ್ ರಿಕವರಿ ಆಗಿರ್ಯಾರು ಹುಷಾರಾದ 6ನ ಕೆಲಸ ಪೂರ ಮಂತಂದು ಉಳ್ಳೇರಿ ಇತ್ತು ಭಜನೆಲ್ಲ ಪಂಡೊಂದುಲ್ಲೇರಿ ಕೃಷ್ಣನ ಪುದ ಗಡಿ ಕುಲ್ಲು ನಗದಿತ್ತಂದುಲ್ಲೇರಿ ಬೊಕ್ಕ ಏಪಲ ಎಂಡ ಪನ್ನಗೆ ಎಂಚಿನ ಒಂಚೂರು ಐಟನೆಟ ಬೇನಪ್ಪ ಅದಾಗೆ ಅನುಮನ್ಪೆ ಕೃಷ್ಣ ನೆನೆದಾರೆ ಕಷ್ಟ ಒಂದಿಷ್ಟು ಇಲ್ಲ ಈತ ಇನ್ನು ದಿನೋಲೆ ಹೆಂಗೆ ಪನ್ಪೇರಿ ಅನ್ನ ಫೋನ್ ಮಾಡ್ಕೊಂಡಾಗ ಆದ್ರೆ ಹುಷಾರಲ್ಲಿರು 2 ಸರಿ ಕೂಡ ಬೊಕ್ಕಲ್ಲ 5 ಬೊಕ್ಕಲ್ಲ ಬೂರಿ ಇರಂಡ ದಾಲ ಹತ್ತಿದರಿಗೆ ಕೃಷ್ಣನ ದಯವಿಟ್ಟು ಹುಷಾರಲ್ಲಿರಿ. ಹರೇ ಕೃಷ್ಣ. ಬೊಕ್ಕ ತುಳುಜ ಭಗವದ್ಗೀತೆ ಕ್ಲಾಸ್ ಮಸ್ತ್ ಎಡ್ಡೆ ನೆಟ್ಟು ಸುಖ ಶಾಂತಿ ತಿಕ್ಕೊಂಡು ಮಾತೆಲ್ಲ ನಿಕ್ಲವ್ರೆ ಜಾಯಿನ್ ಅಲೆ ಒಂಜಿ 3 ತಿಂಗಳು ಕೇಳಲೆ ಅದಾಗ ನಿಕ್ಲೆಗೆ ಗೊತ್ತಾಪುಂಡು ಪೂರ ಕೃಷ್ಣನ ಟೇಸ್ಟ್ ಪತ್ತಿಯರ್ನ ನಿಕ್ಲು ಬುಡಾಯರು ಮಾತೆರೆಗ್ಲ ಎಡ್ಡೆ ಆಪುಂಡು ನಮ್ಮ ಇನ್ನಿನ ನಂಗೆ ದಾಲ ಕಷ್ಟ ಒವ್ವನಿ ಕಷ್ಟ ಬರ್ತನಲ್ಲ ಅವು ಮನಸ್ಸಿಗೆ ಆತಂದು ಬರ್ಪುಜಿ ಮಲ್ಲೆಡಾಪುನ ಎಲ್ಲೇರು ಮಂತ್ಪನು ಪೇರುದೇವಿರು ಕೃಷ್ಣನ ಭಕ್ತಿ ಮನ್ಪೆ ನಿಕ್ಲು ಮಾತೆಲ್ಲ ಜಾಯಿನ್ ಅಲ್ಲಿ
भगवद्गीते क्लास केने मस्त इड्डे पण मातेरेग्ला पल्ले निकल्ला जॉइन आले. हरे कृष्ण.